ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17/5/23 ಒಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಡತೊಂದು ತಿರುಗೊಂದು ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಈ ಜ್ಞಾನ ಮಂಥನನೆ ಬುದ್ಧಿದ ಭೋಜನವಾದುಂಡು. ವಿಚಾರ ಮಲ್ಪುಲೆ ಸೇವೆದ ಹೊಸ ಹೊಸ ಯುಕ್ತಿನು ದೆಪ್ಪುಲೆ. ಪ್ರಶ್ನೆ: ಜ್ಞಾನ ಅಮೃತನು ಧಾರಣೆ ಮಲ್ತೊನ್ನ ಅಂಚನೆ ಮಲ್ಪವನ ಶಕ್ತಿವಾ ಜೋಕುಲೆಡ ಬರ್ಪುಂಡು. ಉತ್ತರ: ಏರು ಬಾಬನ ಜೋಕುಲು ಆವೊಂದಿತ್ತಿಲೆಗನೆ ಪವಿತ್ರತೆದ ಪಕ್ಕ ಪ್ರತಿಜ್ಞೆನು ಮಲ್ಪುವೆರು. ಅಕ್ಲೆಡ ಜ್ಞಾನ ಅಮೃತನು ಧಾರಣೆ ಮಲ್ಪುನ ಅಂಚನೆ ಮಲ್ಪವನ ಶಕ್ತಿಪ್ಪುನು. ಜೋಕುಲೆ ಈತಿ ಕೇನೊಂದಿತ್ತುಂಡಲ ಸಹ ಪವಿತ್ರ ಆವಂದೆತ್ತುಂಡ ಬುದ್ಧಿದ ಬೀಗ ಮುಚ್ಚಿದು ಪೋಪುನು. ಪನ್ಪುನ ನಿಕುಲು ನೆನಪುದಿಯೊನ್ಲೆ ಪಂಡ್ದು ಬಾಬಾ ಪನ್ಪೇರು. ಒಂಜಿ ಕೆಬಿಡ್ದು ಕೇನುವರು ನನಂಜಿ ಕೆಬಿಡ್ದು ಬಿದೆರ್ದು ಪೋಪುಂಡು. ಬಾಬನ ಜೋಕುಲಾದುಲ್ಲರು ಐತವರ ಕೊಳಕುನು ದೆಪ್ಪುಲೆ. ಉಲ್ಟಾ ಕರ್ಮ ಮಲ್ತರಡ ನಿಕುಲ್ನ ಗಂಟಲು ಪತೊನುಂಡು ಪಂಡ ನಾಲಿಡ್ಡು ಪತೊಂಡು. ಜ್ಞಾನ ತೆರಿಪೇರೆ ಸಾಧ್ಯ ದುಪ್ಪುಜಿ ಆಯ್ನೆರ್ದವರ ಎಚ್ಚರಿಕೆ ಡುಪ್ಪುಲೆ. ಗೀತೆ: ರಾತ್ರಿ ಮಾತಾ ನಿದ್ರೆಡು ಕಳೆಯ, ಪಗೆಲು ಮಾತಾ ವನಸು ಮಲ್ತದು ಕಳೆಯ. ಓಂ ಶಾಂತಿ. ಜೋಕುಲೆ ಬೇಹದ್ದದ ಬಾಬನು ಸರಿಯಾದ ತಿರಿಯೊಂದರದನೆ ಪಂಡು ಇತ್ತೆ ಬಾಬಾ ಕುಲುದು ಜೋಕುಲೆನಿ ಕೇನುವೆರು. ಬಾಬಾ ಕೇನೋಡಾಪುನತ್ತೆ ಇಜ್ಜಿ ಪಂಡಿತ್ತಂಡ ಕೇನುನ ಕಾನುನೇ ಇಜ್ಜಿ. ಮಾತೆರೆಗಳ ಆರು ನಮ್ಮ ಮಾತಾ ಪಿತಾ ಪಂಡು ಗೊತ್ತುಂಡು. ಮಾತಾ ಪಿತಾ ತಿಕ್ಕುತೆರು ಐದವರ ಆಸ್ತಿಕೆರು ಆಯರು. ಏರೆರ್ದು ಸುಖ ಪ್ರಾಪ್ತಿಯಾಪುಂಡು ಆಕುಲೇ ಮಾತಾ ಪಿತಾ ಸತ್ಯಗೊಟ್ಟು ಪ್ರಾಲಬ್ಧ ಒಪ್ಪುಂಡು. ಅಲ್ಪ ಆಸ್ತಿಕ ಅತ್ತನ ನಾಸ್ತಿಕ ತೆರಿಯುನು ತೆರಿಯುವಂದೆ ಉಪ್ಪುನು ಇಂದು ಮಾತ ಸಂಗಮೆಗೊಟ್ಟೆ ಆಪುನು. ನಿನ್ನ ಏರು ಆಸ್ತಿಕಾದುಲ್ಲೇರು ಕೋಡೆ ಏರು ಆಸ್ತಿಕಾದಿತ್ತೆರು ಬಾಬಾ ಅಂಚನೆ ಬಾಬನ ರಚನೆಯನ್ನು ತೆರಿಯೊಂದಿಚ್ಚೇರು. ಅಕುಲೆ ಇತ್ತೆ ಆಸ್ತಿಕಾದುಲ್ಲೇರು ಪಂದು ಜೋಕುಲಿತ್ತೆ ತೆರಿಯೊಂದಿರು. ಬಾಬನು ಅಂಚನೆ 84 ಜನ್ಮನು ತೆರಿಯೊಂದ. ಕೋಡೆ ಗೊತ್ತಿಜ್ಜಂಡು ಇನಿ ಗೊತ್ತುಂಡು. ಕೋಡೆ ಅಂಚನೆ ಇನಿ ಪಂದು ಪನುಡಾಪುನತ್ತೆ. ಇನಿ ಪರತ್ತು ಜಗತ್ತು ಎಲ್ಲೆ ಹೊಸ ಜಗತ್ತಾದು. ಇನಿ ರಾತ್ರಿಯಾದುಂಡು ಎಲ್ಲೆ ಪಗೆಲಾದುಪ್ಪುನು. ವಾಸ್ತವಿಕವಾದ ಭಾರತೊಡು ತಮ್ಮ ಬಾಬನು ತಿರಿಯುನೊಡಾಪುನು. ಭಾರತೊಡೆ ಸೋಮನಾಥ ಮಂದಿರ ಉಂಡು. ಶಿವ ಜಯಂತಿನ ಆಚರಣೆ ಮಲ್ಪುಡಾಪುಂಡು. ಆಂಡ ಶಿವಬಾಬಾ ಏಪ ಬೈದಿರು ಪನ್ಪುನ ಗೊತ್ತಿಜ್ಜಿ. ಸೋಮನಾಥ ಪನ್ಪುನ ವಾ ಪುದರು ಉಂಡು. ಅಕುಲು ಏಪ ಬತ್ತುದು ಜ್ಞಾನ ಅಮೃತನು ಪರ್ಪಯರು. ಎಂಕುಲು ಬಾಬನ ಮೂಲಕ ಆಸ್ತಿಕಾದುಲ್ಲ ಪನ್ಪುನ ಇತ್ತೆ ನಿಕುಲು ಜೋಕುಲೆಗ್ ಗೊತ್ತುಂಡು. ಬಾಬಾ ಕುಲುದು ತಮ್ಮ ಪರಿಚಯನು ಕೊಡ್ತೇರು. ಮಲ್ಪವನಂಚಿನ ಡ್ರಾಮಾ ಅನುಸಾರ ಸಂಗಮೆಗೊಟ್ಟೆ ಪರಿಚಯಲ ದಿಕ್ಕುನು. ಇನಿ ನರಕ ಎಲ್ಲೆ ಸ್ವರ್ಗ ಪಂಡು ಬಂದು ಜೋಕುಲೆ ಗೊತ್ತುಂಡು. ಎಲ್ಲೆ ಪಂಡ ದುಂಬುದ ಜನ್ಮ ನಮ್ಮವು ಸತ್ಯಗೊಟ್ಟು ಆಪುನು. ಎಂಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲ. ಇನಿ ಮೃತ್ಯುಲೋಕ ಎಲ್ಲೆ ಅಮರಲೋಕ ಆಪುಂಡು. ಜಗತ್ತು ಪರಿವರ್ತನೆ ಆವೊಂದುಂಡು. ಕಲಿಯುಗೊಡ್ದು ಸತ್ಯಯುಗ ಆಪುಂಡು. ಐನು ಬಾಬನೇ ಮಲ್ಪವೆರು. ಬಾಬನೇ ಪತಿತ ಪಾವನಾದುಲ್ಲೆರು. ಜಗತ್ತುಡು ಏರಿಗಳ ಸಂಗಮದ ಬಗ್ಗೆ ಗೊತ್ತಿಜ್ಜಿ. ಇತ್ತೆ ನಿಕುಲು ಏತೊಂಜಿ ಪ್ರಕಾಶಡು ಬೈದರು. ನಿಕುಲಿತ್ತೆ ಭಕ್ತಿ ಮಾರ್ಗನು ಬುಡ್ತರು. ಇನಿ ಭಕ್ತಿ ಉಂಡು ಎಲ್ಲೆ ಒಪ್ಪುಜಿ. ಇನಿ ಭಕ್ತಿ ಉಂಡು ಎಲ್ಲೆ ಕುಡ ಜ್ಞಾನ ಒಪ್ಪುಂಡು ಪಂಡತ್ತು. ಭಕ್ತಿ ಅರ್ಧಕಲ್ಪ ನಡಪುಂಡು. ಜ್ಞಾನ ಒಂಜಿ ಸರಿ ಮಾತ್ರ ತಿಕ್ಕುನು ಅಂಚನೆ ಸದ್ಗತಿ ಆಪುನು. ಬಾಬಾ ಒಂಜಿ ಸರಿ ಮಾತ್ರ ಬತ್ತದು ಮಾತನ ಸದ್ಗತಿ ಮಲ್ಪುವೆರು. ಆಯ್ನೆರ್ದವರ ಪತಿತ ಪಾವನ ಸದ್ಗತಿ ದಾತ ಬಂದು ಗಾಯನ ಉಂಡು. ಆರ್ನ ಜನ್ಮಲ ಭಾರತೊಡೆ ಆಪುಂಡು. ಆಂಡ ಅವು ನಿರಾಕಾರ ಶಿವಬಾಬನ ಮಂದಿರ ಪನ್ಪುನ ಭಾರತವಾಸಿಲು ತೆರಿಯೊಂದಿಚೇರು. ತೀರ್ಥಗ್ ಜ್ಯೋತಿದ ಮಂದಿರ ಉಂಡು. ಬ್ರಹ್ಮ ಸಮಾಜದ ಕುಲು ಜ್ಯೋತಿನು ಬೆಳಗವೆರು. ಪರಮಪಿತ ಪರಮಾತ್ಮ ಜ್ಯೋತಿ ಸ್ವರೂಪ ಪಂದು ತೆರಿಯೊಂದೇರು. ಮಸ್ತ್ ಪ್ರಕಾರದ ಪಾತೆರಳುಂಡು. ಏರು ವಾ ಪಾತೆರಳು ತೆರಿವೆರೋ ಐನು ಒತ್ತೊಂದು ಅನುಸರಣೆ ಮಲ್ಪೇರು. ಇತ್ತೆ ನಿಕುಲು ರಚಯಿತ ಅಂಚನೆ ರಚನೆಯನ್ನು ತೆರಿಯೊಂದರು. ರಚಯಿತ ಅಂಚನೆ ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ತೆರಿಯೊಂದು ಬೇತಕಲೆಗಳು ತೆರಿಪೋಡು. ಸತ್ಯ ಚೈತನ್ಯ ಜ್ಞಾನ ಸಾಗರ ಆದುಲ್ಲೇರು. ಪ್ರತಿಯೊರು ಈ ಪಾತ್ರಧಾರಿನ ಮಹಿಮೆ ಬೇತೆ ಬೇತೆಯಾದುಂಡು. ಪರಮಾತ್ಮ ಸರ್ವವ್ಯಾಪಿ ಪನ್ಪುನೆರ್ದವರ ಮಹಿಮೆ ಬೇತೆ ಬೇತೆಯಾರೆ ಸಾತಿಜ್ಜಿ. ಪ್ರತಿಯೊರ್ಲ ಆತ್ಮಡು ಬೇತೆ ಬೇತೆ ಪಾತ್ರಲ ಜಿಂಜಿದನು ಸರ್ವವ್ಯಾಪಿಯ ಆದುಲ್ಲೇರು. ಪರಮಪಿತ ಪರಮಾತ್ಮನ ಪಾತ್ರ ಮಾತೆರ್ನಲ ಉಲಾಯಿಗೆ ಉಪ್ಪುಡು. ಏತು ಅಂಧಕಾರ ಉಂಡು ಆತು ಬಾಬನೇ ಬತ್ತದು ತೆರಿಪವೆರು. ಪರಮಾತ್ಮನ ಪಾತ್ರಳ ಖಂಡಿತ ಸರ್ವಶ್ರೇಷ್ಠವಾದುಂಡು ಪಂಡು ಜೋಕುಲೆಗ್ ಗೊತ್ತುಂಡು. ಆರು ಒರಿಯೇ ಮಾತಾ ಭಕ್ತರು
ನೆನಪು ಮಲ್ಪೇರು ಪಂಡ ಆರೇನು ಒರಿಯನೇ ಮಾತ ಭಕ್ತರು ನೆನಪು ಮಲ್ಪೇರು. ಭಕ್ತರು ಮಾತೆಲ್ಲ ಪತಿತಾದುಲ್ಲೇರು ಮನುಷ್ಯರಿಗೆ ಪತಿತೆರಂದು ಏರೆಗೆ ಪನ್ಪೇರು ಪನ್ಪುನ ಗೊತ್ತಿಜ್ಜಿ. ಸನ್ಯಾಸಿಲು ಒಂತೆ ತಿರಿಯೊಂದಿರು ಈ ವಿಕಾರೊಡ್ದು ಎಂಕುಲು ನರಕವಾಸಿಲು ಆದುಲ್ಲ ಪಂಡು ಗೊತ್ತುಂಡು. ಆಯ್ನೆಡ್ದವರ ಇಲ್ಲು ಮಟನು ಬುಡುಪುನೆಡ್ದವರ ಎಂಕುಲು ಪೋದು ಬ್ರಹ್ಮ ಮಹಾತತ್ವರು ಲೀನಾಪ ಪಂದು ತೆರಿವೇರು. ಇಂದು ಕಲಿಯುಗವಾದುಂಡು ಮಾತೆಲ್ಲ ವಿಷಯಸಾಗರೊಡ್ದು ಮುರುಕುದೇರು ಬಂದು ಪಾಪ ತೆರಿಪದೇರು. ಆಯ್ನೆದವರ ಇಂದೆಕು ವೈಶಾಲಯ ಬಂದು ಲೆಪ್ಪೇರು. ಯಾನು ಬತ್ತದು ಶಿವಾಲಯವಾದು ಮಲ್ಪೆ ಸತ್ಯಯುಗೊಟ್ಟು ಒಂಜೇ ಧರ್ಮ ಇತ್ತನು. ಅವೇ ದೇವತೆಲು 84 ಜನ್ಮಲು ಭೋಗಿಸದು ಇತ್ತೆ ಅಕ್ಲೇನು ದೇವಿ ದೇವತೆಲು ಪಂದು ಪನ್ಪುಜೇರು. ಏರು ಪೂಜ್ಯ ದೇವಿ ದೇವತೆ ಆದಿತ್ಯರು ಅಕುಲೆ ತೀರ್ಥಗೆ ಬರೊಂದು ಕ್ಷತ್ರಿಯ ವೈಶ್ಯ ಶೂದ್ರವರ್ನೋಡು ಬರೊಂದು ಪತಿತ ಪೂಜಾರಿಯಾದುಲ್ಲೇರು. ಮಾತೆಡ್ದಲ ಭಾರತ ಹೆಚ್ಚ ಪಾವನಾದಿತ್ತನ ಅಂಡ ಅವ್ವೆ ಇತ್ತೆ ಪತಿತಾದುಂಡು. ಸನ್ಯಾಸಿಲೆಗಳ ಸಂಪೂರ್ಣ ಪಾವನೆರು ಪನ್ಪುಜೇರು. ದೇಪಂಡ ಪತಿತ ಜಗತ್ತಿಡು ಉಳ್ಳೇರು. ಇಲ್ಲು ಮಟನು ಬುಡ್ದು ಏರ್ಲ ಸತ್ಯಗೋಗು ಪೈರ ಸಾಧ್ಯ ಇಜ್ಜಿ. ನಿಕಲಿ ಜಗತ್ತನು ಮರೆತದು ಸತ್ಯಗೋಗು ಪೋಡಾಪುಂಡು. ಸ್ವರ್ಗಗು ಪೈರೆ ಕಲ್ಪದ ಪಿರೋದ ಲೆಕ್ಕನೆ ಪುರುಷಾರ್ಥ ಮಲ್ತೊಂದುಲ್ಲ. ಭಾರತನೇ ಪೂಜ್ಯಾದಿತ್ತನು ಪೂಜಾರಿಯಾಂಡು ಕುಡ ಪೂಜ್ಯಾಪುಂಡು. ಈ ಜ್ಞಾನನು ಕಳೆದು ಪೋದು ತಿಕ್ಕಿನ ಜೋಕುಲು ಪೆರೋ ಅಕುಲೇ ಅರ್ಥ ಮಲ್ತೊನರು. ದೇವಿ ದೇವತಾ ಧರ್ಮದಕುಲ ತಂದೆ ಅಕಲ್ನ ಬುದ್ಧಿಡು ಕುಳ್ಳುನೆ ಇಜ್ಜಿ. ಭಾರತವಾಸಿಲು 84 ಜನ್ಮನು ಪಡೆಪೇರು. ಬೇತೆ ಒವ್ವೇ ಧರ್ಮದಕುಲು 84 ಜನ್ಮನು ಪಡೆಪುಜೇರು. ನಿಕ್ಕಲ್ಡಲ ಸಹ ನಂಬರ್ ವಾರ್ ಉರ್ಲರು. ಮಾತೆಲ್ಲ ಒಟ್ಟಿಗೆ ಬರ್ಪುಜರು. ಜೋಕುಲಿಗೆ ಚಕ್ರದ ರಹಸ್ಯವನ್ನು ತೆರಿಪೋಡಾಂಡು. ವಂಶ ಎಂಚ ಆಪುಂಡು ಆತ್ಮಲ ನಾವು ವಂಶ ಆದುಪ್ಪುಂಡು. ಐಕ್ ಆತ್ಮಿಕ ವಂಶ ಬಂದು ಲೆಪ್ಪೇರು. ಎಂಕುಲು ಬ್ರಹ್ಮಾಂಡುಡು ಪೋ ಬಂದು ಜೋಕ್ಲಿಗೆ ಗೊತ್ತುಂಡು. ಸುರುತ ನಂಬರ್ಡು ಶಿವಬಾಬಾ ಕುಡ ಬ್ರಹ್ಮ ವಿಷ್ಣು ಶಂಕರ ಐದು ಬೊಕ್ಕ ಲಕ್ಷ್ಮೀನಾರಾಯಣರ ಮನೆತನ ನಂಬರ್ ವಾರ ಅಂತೂ ಉಲ್ಲರತ್ತೆ. ಈ ಸಮಯಡು ತಮ್ಮ ಬುದ್ಧಿಡು ಪೂರ್ಣ ವೃಕ್ಷ ಉಂಡು. ಅಲ್ಪ ಏರು ಬರ್ಪೇರೋ ಎಂಚೆಂಚಿನ ಆಪುಂಡು ಈ ಜ್ಞಾನ ಉಪ್ಪುಜಿ. ಐನು ಅಜ್ಞಾನ ಪಂಡುಲ ಸಹ ಪನ್ಪುಜೀರು. ಅಲ್ಪ ಪ್ರಾಳಬ್ಧ ಉಪ್ಪುಂಡು ಐನು ಜ್ಞಾನ ಹೊಡೆದು ಪಡೆಪರು. ಈತೆ ಏರುನ ಕಲೆ ಐದು ಒಕ್ಕ ಜಪ್ಪುನ ಕಲೆ ಸಾರತ 250 ರಡ್ಡು ಕಲೆ ಕಡಿಮೆ ಆಪುಂಡು. ನಿಧಾನಗು ಬೂರುವೆರು ನಿಕುಲಿತ್ತ ಮಾತ ಲೆಕ್ಕೊನ್ಲ ದೆಪ್ಪೊಲಿ ಸುರುಕು ಬೇರು ಐದು ಬೊಕ್ಕ ಕಾಂಡ ಬರ್ಪುಂಡು. ಇತ್ತೆ ನಿಕುಲು ಬೀಜ ಅಂಚೆನೆ ವೃಕ್ಷನು ಸರಿಯಾದ ತಿರಿಯೊಂದರು. ಇತ್ತೆ ನಿಕುಲು ಬಾಬನ ಮೂಲಕ ನಾಸ್ತಿಕರಿಡ್ದು ಆಸ್ತಿಕ ಒಂದುಳ್ಳರು. ಫಾದರ್ ಶೋನ್ ಸನ್ ಬಾಬರ್ದು ಜೋಕುಲ್ನ ಪ್ರತ್ಯಕ್ಷತೆ, ಶಿಕ್ಷಕರಿರ್ದು ವಿದ್ಯಾರ್ಥಿಗಳ ಪ್ರತ್ಯಕ್ಷತೆ, ಸುರುಕು ಗುರುರ್ದು ಶಿಷ್ಯರ್ನ ಪ್ರತ್ಯಕ್ಷತೆ, ಶಿಷ್ಯರಿರ್ದು ಗುರುತ ಪ್ರತ್ಯಕ್ಷತೆ ಆಪುಂಡು ಪಂದು ಬಾಬಾ ತೆರಿಪದೇರು. ಮುಲ್ಪ ಮೂಜ್ಜನ್ಲ ಓರಿ ಬಾಬಾ ಆದುಲ್ಲೇರು. ಆರು ರಚಯಿತ ಆದುಲ್ಲೇರು. ಖಂಡಿತ ಹೊಸ ಜಗತ್ತನ್ನು ರಚನೆ ಮಲ್ಪೇರು. ಸ್ವರ್ಗುಡು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯಭಾರ ಮಲ್ತೊಂದಿತ್ತೇರು. ಅಕುಲು ಈ ಆಸ್ತಿನು ಓಲ್ಪೊಡ್ದು ಪಡೆಯಿರು. ಏರು ಅಂಚಿನ ಕರ್ಮನು ಕಲ್ಪೇರು. ನಿಕುಲಿಗೆ ಅಂಚಿನ ಕರ್ಮನು ಕಲ್ಪವೇ ಐನೆಡ್ದವರ ನಿಕುಲೆ ದೇವಿ ದೇವತೆ ಆಪರು ಪಂದು ಬಾಬಾ ತಿರ್ಪೇರು. ಸ್ವರ್ಗುಡು ನಿಕುಲು ಮಸ್ತ್ ಶ್ರೀಮಂತ ಆದಿತ್ತರು. ಬಾಬರ್ದೆ ಆಸ್ತಿನ ಪಡೆತರು. ಐಡ್ದವರ ಖಂಡಿತ ಬಾಬನೆ ಬತ್ತದು ಭಾರತನು ಸ್ವರ್ಗವಾದ ಮಲ್ಪೇರು. ಜೋಕುಲೆ ನಡತೊಂದು ತಿರುಗೊಂದು ಈ ರೀತಿ ವಿಚಾರ ಮಲ್ಪಲೆ ಇಂದು ಬುದ್ಧಿದ ಭೋಜನವಾದುಂಡು ಪಂದು ಬಾಬಾ ತಿರ್ಪೇರು. ಈ ಸೃಷ್ಟಿಚಕ್ರದ ಚಿತ್ರನು ಮಸ್ತು ಮಲ್ಲಾದು ಮಲ್ಪೊಡು ಪಂದು ಬಾಬಾಗ ಮನಸ್ಸುಂಡು. ಚಕ್ರದ ಬಗ್ಗೆ ಎರೆಗಾಂಡಲ ತೆರಿಪವನಿ ಮಸ್ತ್ ಎಡ್ಡೆಪ್ಪುಂಡು. ಮನುಷ್ಯರಿಗೆ ಎಂಚ ತೆರಿಪೋಡು ಪಂದು ಇತ್ತೆ ವಿಚಾರ ಮಲ್ಪೋಡು. ಇಂದು ಸಂಗಮೇಘವಾದುಂಡು. ಜಗತ್ತು ಬದಲಾದುಂಡು ಪಂದು ತೆರಿಪೋಡಾಪುಂಡು. ಮುಲ್ಪ ಮಸ್ತ್ ಧರ್ಮಲುಂಡು. ಅಲ್ಪ ಒಂಜೇ ಧರ್ಮ ಒಪ್ಪುಂಡು. ಐನು ಬಾಬನಿ ಸ್ಥಾಪನೆ ಮಲ್ಪೇರು. ಭಾರತ ಪ್ರಾಚೀನ ಯೋಗ ಮಸ್ತ್ ಪ್ರಸಿದ್ಧವಾದುಂಡು. ಎಂಕುಲು ಕುಟ ರಾಜಯೋಗನು ಭಗವಂತನ ಮೂಲಕ ಕಲ್ಪವೊಂದುಲ್ಲ ಪಂದು ನಿಕ್ಲೆಗ್ ಗೊತ್ತುಂಡು. ಭಗವಂತನೇ ಕೂಡ ಭೂಗೋಳ ಇತಿಹಾಸನು ಪನ್ಪೇರು. ಮನುಷ್ಯರಿಗೆ ಪಂಡ್ರ ಸಾಧ್ಯ ಇಜ್ಜಿ. ಯಾನು ಎಂಚಿನೆಲ್ಲ ತಿರಿಯೊಂದಿಜ್ಜಿ ಪಂದು ಈ ಬಾಬಾ ಪಂಡ ಬ್ರಹ್ಮ ಬಾಬಾ ಪನ್ಪೇರು. ಬಾಬಾ ಯಾನು ಅಂಚೆತ್ತೆ ಇಂಚೆತ್ತೆ ಪಂದು ತಮ್ಮ ಮಹಿಮೆನು ಮಲ್ಪುಜೇರು. ಈ ಭಕ್ತಿದ ಕರ್ಮ ಕಾಂಡನು ಇತ್ತೆ ಮಲ್ಪೊಡ್ಚಿ. ಇತ್ತೆ ಭಕ್ತಿ ಪೂರ್ಣ ಆಂಡು ರಾತ್ರಿದ ನಂತರ ಹಗಳು ಬರ್ಪುಂಡು ಪಂಡ ರಾತ್ರಿರ್ದು ಬೊಕ್ಕ ಪಗಿಲು ಬರ್ಪುಂಡು ಪಂದು ಬಾಬಾ ಪನ್ಪೇರು. ಇತ್ತೆ ಜೋಕುಲು ಸಂಗಮಡು ಉಳ್ಳರು. ಸಂಗಮೇಗೊಟ್ಟೆ ಜ್ಞಾನ ತಿಕ್ಕುಂಡು. ಬಾಬಾ ಎಂಚ ಸುರುಕು ಸೂಕ್ಷ್ಮತನದ ರಚನೆ ಮಲ್ಪೇರು. ಐರ್ದು ಬೊಕ್ಕ
ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಹೊಸ ಸೃಷ್ಟಿನ ರಚನೆ ಮಲ್ಪೇರು. ಮನುಷ್ಯ ಸೃಷ್ಟಿದ ವಂಶ ಬೇರೆನೇ ಆಪುಂಡು, ಬೇರೆ ಮುಕ್ಕಳನೇ ಆಪುಂಡು. ಮುಕ್ಕಳಿಗೆ ಆದಿದೇವ ಅತ್ತಂಡ ಬೇರೆಗೆ ಆದಿದೇವ ಆದಿದೇವಿ ಬಂದು ಪನ್ಪೇರು. ಇತ್ತೆ ಮಾತಾಪಿತರು ಸೃಷ್ಟಿ ಎಂಚ ರಚನೆ ಮಲ್ಪೇರು. ಆದಿದೇವ ಬ್ರಹ್ಮ ರಚಯಿತಾರ್ಥ, ಪರಮಪಿತ ಪರಮಾತ್ಮ ಆದಿ ದೇವನ ಮೂಲಕ ಮಲ್ಪವೇರು. ಪಂಡ್ ಆರು ಅಕುಲು ತೆರಿವಂಜೀರು. ಖಂಡಿತ ಪರಮಾತ್ಮನೇ ಸ್ವರ್ಗದ ರಚಯಿತ ಆದುಲ್ಲಿರು. ಆರು ನಿರಾಕಾರ ಬಾಬಾ ಎಂಕುಲು ಆತ್ಮಲು ಸಹ ನಿರಾಕಾರ ಆದುಲ್ಲ. ಈ ಶರೀರವನ್ನು ಪಡೆದು ಪಾತ್ರನು ಮಲ್ಪೆರೆ ಪುನರ್ಜನ್ಮಡು ಬರ್ಪ ನಿರಾಕಾರ ಬಾಬನು ಭಕ್ತಿಡು ನೆನಪು ಮಲ್ಪೇರು. ಆರು ಪರಮಧಾಮಡು ಉಪ್ಪೇರು. ಆರು ಪತಿತ ಪಾವನ ಆದುಲ್ಲೇರು. ಪತಿತ ಜಗತ್ತಿಗೆ ಬತ್ತು ಜೋಕ್ಲಿಗೆ ಓದದು ಪಾವನ ಜಗತ್ತಿಗೆ ಲೆತೊಂದು ಹೋಪೇರು. ಆಯ್ನಿಡ್ದವರ ಬಾಬಲ ಆದುಲ್ಲೇರು, ಶಿಕ್ಷಕಲ ಆದುಲ್ಲೇರು. ಬೇಹದ್ದದ ಇತಿಹಾಸ ಭೂಗೋಳನ್ನು ಓದವೇರು. ಇತ್ತೆನಿಕುಲು ಮಾಸ್ಟರ್ ಜ್ಞಾನಪೂರ್ಣ ಒಂದುಲ್ಲರು. ಇತ್ತೆ ಜೋಕುಲೆ ಪವಿತ್ರ ಅವಂದೆತ್ತಂಡ ಏತೆ ಒಂಜಿ ಕೆಬಿಡ್ದು ಕೇಂಡರ್ಡ ನನಂಜಿ ಕೆಬಿಡ್ದು ಪಿದರ್ದು ಪೋಪುಂಡು ಬಂದು ನೆನಪು ದೀವನ್ಲೆ ಬಂದು ಬಾಬಾ ಪನ್ಪೇರು. ಸುರುಕು ಪವಿತ್ರತೆದ ಪ್ರತಿಜ್ಞೆಯನ್ನು ಮಲ್ಪಲೆ ಇಜ್ಜಿ ಪಂಡಿತ್ತಂಡ ಪಾಪದ ಪುದೆ ಕಡಿಮೆ ಆಪುಜಿ. ಪಾವನಾವಂದೆತ್ತಂಡ ನನಾತು ಜೋರಾದು ಬೂರುವರು. ಬಾಬಾ ಇತ್ತೆ ಪಾವನಾವಂದುಲ್ಲ ಮಸ್ತ್ ಶಿಕ್ಷೆನ ಅನುಭವಿಸೋಡಾಪುಂಡು ಪಂದು ನೆನಪು ದಿವನ್ಲೆ ಬಂದು ಪನ್ಪೇರು. ಅಜ್ಞಾನ ಕಾಲೋಡು ಈತೊಂಜಿ ಶಿಕ್ಷೆ ತಿಕ್ಕುಜಿ ಎನ್ನ ಕೈತಲು ಪ್ರತಿಜ್ಞೆನ ಮಲ್ತದು 5 ಬೊಕ್ಕ ಪವಿತ್ರ ಅವಂದೆತ್ತಂಡ ಅತ್ತಂಡ ಮುಚಿದ್ದಿ ಒಂದು ಇಂದ್ರ ಸಭೆಟ್ಟು ಬರೊಂದಿತ್ತೆರಡ ಮಸ್ತ್ ಶಿಕ್ಷೆನ ಅನುಭವ ಮಲ್ಪೋಡಾಪುಂಡು. ನನಾತ್ ಕಲ್ಲು ಬುದ್ಧಿ ದಕ್ಲಾದು ಉಡ್ಪರು. 5 ಬೊಕ್ಕ ಸಾಧಾರಣ ಪ್ರಾಜೆಕ್ಟ್ ಪೋಪರು. ಪದವಿಲೆ ಸಹ ನಂಬರ್ ವಾರತ್ತೆ ಸರ್ವಶ್ರೇಷ್ಠ ಆದುಲ್ಲರು. ಐತ ಮಿತ್ತು ಕನಿಷ್ಠರ್ಲ ಆಪರು. ಇಜ್ಜಿ ಬಂದಿತ್ತಂಡ ಮಾತೆರೆಗ್ಲ ದುಕ್ಕೊಂಡು ಇತ್ತಿಲೆಕನೆ ಮೃತ್ಯು ಬರ್ಪುಂಡು ಪಂಡ ಸಾವು ಬರ್ಪುಂಡು. ವಾಸ್ತವಡು ಪೂರ್ಣ ಆಯಸ್ದ ಬೊಕ್ಕ ಸಾವು ಬರ್ಪುಂಡು. ಭಾರತೊಡೆ ನಿಯಮಾನುಸಾರ ಆಯಸ್ಸು ಪೂರ್ಣ ಆವೊಂದಿತ್ತುಂಡು. ವೃದ್ಧ ಆಯ್ನಗ ಪಂಡ ಪ್ರಾಯ ಆನಗ ಇತ್ತೆ ಕುಡ ಬಾಲೆ ಆಪೆ ಪಂಡು ಸಾಕ್ಷಾತ್ಕಾರ ಆವೊಂದಿತ್ತುಂಡು. ಮುಲ್ಪ ಶರೀರನು ಬುರ್ದು ಬಾಬನ ಕೈತಲು ಪೋಪ ಪಂಡು ನಿಕ್ಲಿಗೆ ಗೊತ್ತುಂಡು. ಇತ್ತೆ ಪರತ್ ಡ್ರೆಸ್ಸನ್ನು ದೆಪ್ಪೋಡು ಅಂಚೆನೆ ಬಾಬನು ಕುಡ ನೆನಪು ಮಲ್ಪೊಡು. ಬಾಬಾ ಯಾವು ಎಂಕಿತ್ತೆ ಯಾನಿತ್ತೆ ಬತ್ತದೇ ಬುಡ್ಪೆ ಯೋಗ ಬಲೊಡ್ದು ಆತ್ಮನು ಇತ್ತೆ ಪವಿತ್ರ ಮಲ್ಪೇರು. ಬಾಬನ ಜೊತೆ ಯೋಗ ಉಪ್ಪುನೊಂಜೆ ಉಪಾಯವಾದುಂಡು. 5 ಬೊಕ್ಕ ನಿಕುಲು ಸತೋ ಪ್ರಧಾನ ಪಾವನಾಪರು ಯೋಗ ಮಲ್ತೊಂದು ಅಂತ್ಯಡು ಯೋಗ ಸಿದ್ಧ ಆದುಪ್ಪೋಡು. ಇಂದು ಎನ್ನ ರಥ ಪಂಡು ಬಾಬಾ ಪನ್ಪೇರು. ಲ್ಯಾಂಡ್ ಲೇಡಿ ಪಂಡಾಂಡಲ ಪನ್ಲೆ, ಲ್ಯಾಂಡ್ ಲಾರ್ಡ್ ಪಂಡಾಂಡಲ ಪನ್ಲೆ. ಇದು ಮಸ್ತ್ ವಿಚಿತ್ರವಾದುಂಡು. ಯಾನು ನಿರಾಕಾರಗ ಅವಶ್ಯವಾದ ಶರೀರ ಬೋಡು. ಪ್ರತಿಯೊರಿಯಗ್ಲ ತಮ್ಮ ತಮ್ಮ ರಥ ಉಂಡು. ಯಾನು ಎಂಚ ರಥ ಅತನ ರಥಿ ಆದುಲ್ಲೆ. ಯಾನು ಪತಿತ ಪ್ರಪಂಚಡೆ ಬರೋಡಾಪುಂಡು. ಕೃಷ್ಣ ಅಂತೂ ಪಾವನಾದಿತ್ಯರು ನಾಟಕಡು ಈ ರಥನೆ ನಿಗದಿಯಾದುಂಡು. ಪಿರವುದು ಪುರುಷರ್ನ ಸಂಪಾದನೆ ಮಲ್ತೊಂದುಪ್ಪೇರು. ಮಾತೆಯರ್ನ ಇಲ್ಲಿನ ಸಂಭಾಲನೆ ಮಲ್ತೊಂದಿತ್ತೇರು. ಮಾತೆಯರಿ ಆತು ಓದೊಂದಿಜ್ಜಾಂಡು ಇತ್ತೆ ಈ ಅಭ್ಯಾಸ ಶುರುವಾತನು. ಮಾತೆಯರ್ಲ ಸಹ ವ್ಯಾಪಾರ ವ್ಯವಹಾರ ಮಲ್ಪೇರು. ಇತ್ತೆ ನಿಕುಲು ಜೋಕುಲು ಅವಿನಾಶಿ ಸಂಪಾದನೆಯನ್ನು ಮಲ್ಪೊಡಾಪುಂಡು. ಪ್ರತಿಯೊರ್ಲ ಬೇಹದ್ದದ ಬಾಬರ್ದ ಆಸ್ತಿಯನ್ನು ಪಡೆಯುಡಾಪುಂಡು. ಏರು ಮಲ್ಪೇರೋ ಅಕುಲು ತಮ್ಮ ಪದವಿಯನ್ನು ಪಡೆಪೇರು. ಈ ವಿದ್ಯಾಭ್ಯಾಸದ ಪದವಿ 21 ಜನ್ಮ ನಡಪುಂಡು. ಈ ವಿದ್ಯಾಭ್ಯಾಸನು ಬಾಬನವಿನ ಬೇತೆ ಏರ್ಲ ಓದೇರೆ ಸಾಧ್ಯಜ್ಜಿ. ಪತಿತ ಪಾವನರು ಭಗವಂತನ ಪಂಡ ಬಾಬಾ ಅತನ ಗಾಡ್ ಫಾದರ್ ಆದುಲ್ಲೇರು. ಆರೇ ರಾಜಯೋಗವನ್ನು ಕಲ್ಪದು ಸ್ವರ್ಗಗೂ ಪಾಯರ ಯೋಗ್ಯ ಅದು ಮಲ್ಪೇರು. ಇತ್ತೆ 84 ಜನ್ಮ ಪೂರ್ಣಾಂಡು ಇತ್ತೆ ಎಂಕುಲು ಇಲ್ಲಗು ಪೋಂದುಲ್ಲ. ಈತ್ ನೆನಪಿತ್ತನಲ್ಲ ಸಹ ನಿಕುಲು ಪುಲಕಿತ ಆದುಪ್ಪರು. ನೆನಪು ಮಲ್ಪರೆ ಪ್ರಯತ್ನ ಮಲ್ಪೆ ಅಂಡ ಮರೆತು ಪೋಪುಂಡು ಬಂದು ಬಾಬಾ ಪಂಡ ಬ್ರಹ್ಮ ತಮ್ಮ ಅನುಭವನು ಪನ್ಪೇರು. ಆಯ್ನೆಡ್ದವರ ರಾತ್ರಿ ಲಕದ ಅಭ್ಯಾಸ ಮಲ್ಪಲೆ ಬಂದು ಬಾಬಾ ತಿರುಪೇರು. ಅಪಗ ಅವಸ್ಥೆ ಸದಾ ಕಾಲಗೂ ಜಮಾ ಆಪುಂಡು. ಆಯ್ನೆಡ್ದವರ ಹೇ ನಿದ್ರೇನು ಜೈಸು ನಂಚಿನ ಜೋಕುಲೆ ಸಂಪಾದನೆ ಮಲ್ತೊನ್ಲೆ ಬಂದು ಬಾಬಾ ಪನ್ಪೇರು. ಕೈಕಾರು ಮೋನೆರ್ದು ಎಂಚಿನಲ್ಲ ಪನ್ಪುನ ಅವಶ್ಯಕತೆ ಇಜ್ಜಿ. ಪಿರವದ ಮಾಲೆನು ಜಪ ಮಲ್ತೊಂದು ರಾಮರಾಮ ಪಂದು ಪಣೊಂದಿತ್ತೇರು. ಪಂಡದುಂಬು ಮಾಲೆನು ತಿರ್ಗಾವಂದಿತ್ತೇರು. ಮಾಲೆದ ರಹಸ್ಯನು ಇತ್ತೆ ನಿಕುಲು ತಿರಿಯುಂದರು. ವಿಜಯಮಾಲೆ ಅಂಚನೆ ರುದ್ರಮಾಲೆ ಉಂಡು. ಇತ್ತೆ ನಿಕುಲು ಮಾತೆರ್ಲ ಪುರುಷಾರ್ಥಿಯಾದುಲ್ಲರು. ಇನ್ನೇನು ಮಾಲೆ ಬಂದು ಪನ್ಪುಜೀರು. ರಾತ್ರಿ ಮಾತಾ
ಲಕ್ಕಲೆ ನಿಖಲಿಗೆ ಮಸ್ತ್ ಮಜಾ ಬರ್ಪುಂಡು. ರಾತ್ರಿ ಒರಂಬೊರ್ದು ಪದ್ರಾಡ ಮುಟ್ಟ ಸಮಯ ಮಸ್ತ್ ಹಾಳಾದುಂಡು. 2 ಗಂಟೆರ್ದು ಅಮೃತ ವೇಳೆ ಶುರುವಾಪುಂಡು. ಎಜ್ಜಿ ಪಂದಿತ್ತಂಡ ಒಂಜೇ ಸರಿ ಕೊಳಕನು ದೆತ್ತದು ಪಾಡ್ಲೆ. ಈತ ಮಾತ ಕೇಂಡ 5 ಬೊಕ್ಕಲ ಪವಿತ್ರ ಆವಂದೆತ್ತಂಡ ಬುದ್ಧಿ ಬಿದ್ದ ಬೀಗ ಬಂದಾಪುಂಡು. 5 ಬೊಕ್ಕ ಏರೆಗ್ಲ ಜ್ಞಾನವನ್ನು ತೆರಿಪೇರ ಆಪುಜಿ ಎಂಚ ಬೃಂದಾವನುಡು ರಾಸಲೀಲೆಯನ್ನು ರಚನೆ ಮಲ್ಪೆರೋ ಅಂಚೆನೆ ಇಂದು ಜ್ಞಾನ ನೃತ್ಯದ ಪಾತೆರಾದುಂಡು. ಮುಲ್ಪ ಕೇನ್ಲೆ ತೂಲೆ ಪಿದೈಗೆ ಪೋಲೆ ಉಲ್ಟಾ ಪಂಡರಡ ನಿಕಲೆಗ್ ದೊಂಡೆಡು ಕಟದು ಬಿಡ್ಪುನು ಪಂಡ ಪಣಿಯರ ಆಪುಜಿ. ಐನಿಡ್ದವರ ಎಚ್ಚರೊಡ್ದು ಉಪ್ಪುಲೆ ಪವಿತ್ರ ಅವಡೇ ಅಪುಂಡು ಅಪಗನೆ ಯೋಗ ಮಲ್ಪರೆ ಸಾಧ್ಯ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಕರ್ಮಯೋಗಿ ಅವಡು ಕರ್ಮ ಮಲ್ತೊಂದು ಬಾಬನು ನೆನಪು ಮಲ್ಪಲೆ ಸತೋಪ್ರಧಾನ ಆಪುನ ಪುರುಷಾರ್ಥ ಮಲ್ಪೋಡು. ರಡ್ ತಮ್ಮ ಪ್ರತಿ ಚಲನೆರ್ದು ಬಾಬಾ ಶಿಕ್ಷಕ ಗುರುನ ಪ್ರತ್ಯಕ್ಷತೆ ಮಲ್ಪೋಡು. ಎಂಕುಲು ಇಲ್ಲಗು ಪೋಂದುಲ್ಲ ಪನ್ಪುನ ಸ್ಮೃತಿರ್ದು ಸದಾ ಪುಲಕಿತವಡು. ವರದಾನ ಮಹಾವೀರಾದ ಪ್ರತಿ ಸಂಕಲ್ಪನು ಸ್ವರೂಪಡು ಕನಪುನಂಚಿನ ಸದಾ ವಿಜಯಿ ಸಫಲತಾ ಮೂರ್ತಿ ಭವ. ಒವ್ವೇ ವಿಶೇಷ ಸಂಕಲ್ಪ ಮಲ್ತಂಡಲ ಐಟು ದೃಢವಾದುಪ್ಪಡು. ಸಂಕಲ್ಪ ಮಲ್ತಿನೊಡನೆ ಐತ ಸ್ವರೂಪ ಅದು ಬಿಡ್ಲೆ. ಸಂಕಲ್ಪ ಮಲ್ತಿಪೆಟ್ಟಿಗೆ ಐತ ಸ್ವರೂಪಾಲೆ ಅಪಗ ವಿಜಯದ ಬಾವುಟ ರಾವೊಂದುಪ್ಪುಂಡು. ಇಂಚ ಯೋಚನೆ ಮಲ್ಪೊಚ್ಚಿ ತೂಕ ಮಲ್ಪುಗ ಈ ಮಲ್ಪುನಿ ಪಂಡ ಬಲಹೀನ ಆಪುನಿ. ಇಂಚಿನ ಬಲಹೀನ ಸಂಕಲ್ಪ ಮಲ್ಪುನಿ ಅರ್ಥಾತ್ ಮಾಯರ್ದು ಸೋಲುನ ಅನುಭವಿಸುನಿ. ಸದಾ ಇಂದುವೆ ಅಮರ ಅವಿನಾಶಿ ಸಂಕಲ್ಪ ಮಲ್ಪಲೆ ಯಾನು ಸದಾ ಕಾಲದ ವಿಜಯ ಆದುಲ್ಲೆ ಮಹಾವೀರ ಆದುಲ್ಲೆ ಸದಾ ಮುಂದುವರಿಯೊಂದುಲ್ಲೆ ವಿಜಯಾಪೆ ಪಂದು ಆಯ್ನೆಡ್ದವರ ಈ ಸಂಕಲ್ಪದ್ದು ಸಫಲ ಮೂರ್ತಿ ಆದು ಬಿಡ್ಪಾರು. ಸ್ಲೋಗನ್ ಮೋನೆದ ಮಿತ್ತು ಕುಶಿತ ಹೊಳಪು ಇತ್ತುಂಡ ಹರ್ಷಿತ ಮೋನೆದ ಮೋನೆ ಬೋರ್ಡು ಕೆಲಸ ಮಲ್ಪುಂಡು ಪಂಡ ಮೋನೆದ ಮಿತ್ತು ಕುಶಿತ ಆ ಒಂಜಿ ಹೊಳಪು ಇತ್ತುಂಡ ಆ ಕುಶಿತ ಅತ್ತಂಡ ಹರ್ಷಿತ ಮೋನೆನೆ ಬೋರ್ಡು ಕೆಲಸ ಮಲ್ಪುಂಡು ಪಂಡ ಆ ಖುಷಿ ಬೋರ್ಡುದ ಕೆಲಸ ಮಲ್ಪುಂಡು. ಅಚ್ಚ ಓಂ ಶಾಂತಿ.